Hi guys, good morning and welcome back to my channel. Inita vlog da funda in first day of college and in a college the first day in engineering college da gante tan funda nikle tojavana wait gante tule are 5:58 ಕೆಲವರಿಗೊಂದು ಲೇಟ್ ಆದಪ್ಪು ಬಟ್ ಏನು 5:30ಗೆ ಲಕ್ಕದೆ ಫ್ರೆಶ್ ಅಪ್ ಆದ ಬರ್ತೀನಿ 5:58 ಆಂಡಿತ್ತೆ ಕೆಲವರಿಗೆ ಯೂಶ್ವಲಿ ಕ್ಲೀತ್ ಪೂರ್ತಿಗೆ ಲಕ್ವೇರು ಬಟ್ ಎನ್ನ ಆಫ್ಟರ್ ಅ ವೆರಿ ಲಾಂಗ್ ಟೈಮ್ ಓವರ್ ಅ ಇಯರ್ ಆಂಡ್ ಎನ್ಕಂಡು ಬೇಗ ಲಕ್ಕಂದೆ ಎಕ್ಸಾಮ್ ಟೈಮ್ ಪೂರ ಎಂದ ಲಕ್ಕೊಂದಿದ್ದಾನೆ ಬೇಗ ಯೂಶ್ವಲಿ ಏನೋ ಟೈಮ್ಗೆ 7:30ಗೆ ಲಕ್ಕತ್ತಿದ್ದಾರ್ದು ಅಂತ ಹೋಗಿರ್ತೀನಿ ಅಂಚ ಇನ್ನು ಈ ವ್ಲಾಗ್ ಮಂತಂದಿಲ್ಲ ಏತಾಪುಂಡು ಆತ ವ್ಲಾಗ್ ಮಲ್ಪ ಏದು ಕ್ಯಾಪ್ಚರ್ ಮನ್ಪು ಬರಾಪುಂಡು ಆತ ಕ್ಯಾಪ್ಚರ್ ಮನ್ಪ ಐ ಬೊಕ್ಕ ಈ ವಿಡಿಯೋಡು ಬೊಕ್ಕೊಂದು ವಿಷಯ ಬನಿಯರುಂಡು ಅವಿಯಾನಿಕ್ಲೆಗ್ ಬೊಕ್ಕ ಮಿನಿ ಪನ್ಪೇನು ಇದು ರಪ ರಪ ಕಾಲೇಜಿಗೆ ರೆಡಿ ಆದ ಪೋನಾಗ ತಿಕ್ಕೊಂಡಿಕ್ಲೆಗ್ ಓಕೆ ಪೂರ ಜೈದಿರು ಫೈನಲಿ ಐ ಆಮ್ ರೆಡಿ ಆಯ ಮೋದು ಇಕಡ್ಲ ಜೊತೆ ಇತ್ತೆಲ್ಲ ಜಿತ್ತೆ ಉಳ್ಳಲ್ಲ ಗಂಟೆ ತಗೊಂಡ 7:10ಗೆ ಅಂತ ಅಂದರೆ ನಮಗೆ ಬಸ್ ಒಂದು ಅಂಚ ಸೈಟ್ ಹೋಗ್ತೀನಿ ಅವೇ ದಾದನ ಗೊತ್ತಿದ್ದು ದಾದ ಬಾತ್ರೂಡು ಗೊತ್ತೊಂದಿದ್ದೆ ಬಟ್ ಲೆಟ್ಸ್ ಹೋಪ್ ಓಕೆ ಅಂಚ ಯಾವ ಕ್ಯಾಂಪ್ ಬಂದಿತ್ತದ ಒಂಜಿ ದಾದನ ಒಂಜಿ ಪನೀರ್ ಉಂಡು ಅವು ಇತ್ತೆಲ್ಲ ಬಂದಿದ್ದೆವು ಬೊಕ್ಕ ಬಂದ್ವಿ ನಾವು ಕರೆಕ್ಟ್ ಪನ್ನೋಡು ನಿಕ್ಲೆಗ್ ದಯಕೂಡ ಮಲ್ಲ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆತನಿತ್ತು ಒಂಜಿ ಏರ್ಪೂರ ಎನ್ನ ಚಾನಲ್ದ ವೀಡಿಯೋಸ್ ತುಪ್ಪರತ್ತೆ ಏರ್ ಪೂರ ಗೊತ್ತು ನನ್ನ ಯೂಟ್ಯೂಬ್ ಚಾನಲ್ ಉಂಡೊಂದು ಏಕಂದ್ ಮಾತ ಒಂಜಿ ವಿಷಯ ಮಿಸ್ಅಂಡರ್ಸ್ಟ್ಯಾಂಡ್ ಮಂತೊಂದದು ಸೊ ಐನ್ ಕ್ಲಿಯರ್ ಮನ್ಪುಗಂದು ಒಳ್ಳೆ ಯಾನಿನಿ ಅಂಚ ನಾನು ಪೋಯ್ ಅಡೆ ಎತ್ತನಾಗ ಕರೆಕ್ಟ್ ಹಾಕೊಂಡು ಲೆಟ್ಸ್ ಗೋ ಬೆಚ್ಚ ಉಂಡು ಬಾಯ್ ಸ್ಕೂಲಿಗೆ ಹೋಗ್ತೀನಿ ನಾನು ಬಾಯ್ ಸಾಕು ಇದ್ರೆ ಹೋಗ್ಬೇಕು expelling out of the material. So effect is something called the Meissner effect. So whereas if you take metal which is not showing superconductivity phenomena, the flux lines are simply passing through. ನನ್ನ ಮೊಬೈಲ್ ಮಾತ್ರ ಬ್ಲರ್ ಬರೋನು ಬರ್ತೀರಿ ಬೊಕ್ಕ ಪನ್ಪೇನಿ ಈತ ಮುಕುಲ್ ಫಸ್ಟ್ ಡೇ ಆಫ್ ಕಾಲೇಜ್ ದ ಎಕ್ಸ್ಪೀರಿಯನ್ಸ್ ಪನ್ಪೇರು ಪನ್ಲೆ ಇರಾಗ ಎಂಚ ಪನ್ಲೆ ಎಕ್ಕಡ್ದಿಂಚ ಬ್ಲಾಗ್ ಮಾಡ್ಲೆ ಪನಂದಿಲ್ಲ ಮನ್ಪನಾಗ ಎಲ್ಲ ಮಾತಾಡ್ನಿ ಈ ಪನ್ ಯಾನ್ ಕಾಂಡೆ 5 ಗಂಟೆಗೆ ಲಕ್ಕೆ ಒಂಜಿ ದಿನ ಫುಲ್ ದಮ್ಮಡಿತ್ತೆ 2ನೇ ದಿನ ಏನೋ ದಮ್ಮು ಆ್ಯಕ್ಚುಲಿ ಸೆಕೆಂಡ್ ಡೇ ಆಫ್ ಕಾಲೇಜ್ ಫಸ್ಟ್ ಡೇ ಆಯ್ತು ಸೆಕೆಂಡ್ ಡೇ ಆಫ್ ಕಾಲೇಜ್ ಜ್ಯೂಸ್ ದಿತ್ತಿಲ್ಲ ಕಾತೆ ಏನ ಕಣ್ಣು ಮಾತು ತೋಜುಲಿ ಅದು ಕಾಲೇಜ್ ಡೇ ಎಂಚಾನ್ ಫಸ್ಟ್ ಡೇ ಕಾಲೇಜ್ ರೀತಿ ದಿನ ಫುಲ್ಲರೆ ಎನ್ ದಾಲ ಪನ್ಪಿಲ್ಲಕ್ಕಿದ್ವಿ ಏನಾದ್ರು ಏನು ಚೊಪ್ಪು ನೋವು ನಿಕ್ಕಲ 4 ವರ್ಷ ಆಯಿ ಬಕ್ಕತ್ತುಂಡಿ ಅದಕ್ಕೆ ವಾಕಿಂಗ್ ಸ್ಟಿಕ್ ನಡ್ಕೊಳಕ್ಕೆ ಹಾಕೊಂಡು ಹೇ ಗೈಸ್ ನಾನು ಇತ್ತೆ ವ್ಲಾಗ್ ಕಂಟಿನ್ಯೂ ಮಲ್ತನುಲ್ಲ ಆ್ಯಕ್ಚುಲಿ ನಾನು ಫಸ್ಟ್ ಡೇ ಆಫ್ ಕಾಲೇಜ್ ದ ಬ್ಲಾಗ್ ಅರ್ಧ ಶೂಟ್ ಮಾಡ್ತಿದ್ದೆ ಆಲ್ರೆಡಿ ನಿಖಲ್ ತೂದು ಪರ್ ಐನು ಏನು ಕಂಟಿನ್ಯೂ ಮಲ್ಪರ ಅದು ದಾಯಿಕ್ ಪಂಡ ಕಾಲೇಜ್ ಅವೇ ಪೋಪಿನಿ ಬರ್ಪಿನಿ ಅನ್ಬೋಕ 3 ದಿನ ಎಂಕ್ಲು ಕಾಲೇಜ್ ಪೋತಾ 3 ದಿನ ಸರಿ ಕಟ್ಟಿ ಎಂಕ್ಲಿಂಗ್ಲ ಕಾಲೇಜ್ ಓವರ್ ಫ್ಲೋರ್ ದಾದೊಂಡುಲ್ಲ ತೂತು ಎಂಕ್ಲ ಪೋಪುನಿ ಆಡಿಟೋರಿಯಮ್ ಸೆಮಿನಾರ ಐ ಥಿಂಕ್ ಸೆಮಿನಾರ್ ಹಾಲ್ ಅಂದ್ ಅಲ್ಪ ಕುಲ್ಲುನಿ ಕಾಂತ ಮೇಡ ಸ್ಪೀಚ್ ಅವು ಇಂಡಕ್ಷನ್ ಪ್ರೋಗ್ರಾಮ್ ಉಂಡು ಐನ್ಗಿನ ಸೀದಾ ಬರ್ಪಿನಿ ಸೊ ಅವು ಯಾರಿತ್ತು ರೊಟೀನ್ ಅಂಚ ಎಂಕ್ ವ್ಲಾಗ್ ಇಂಕೆ ಮನ್ಪೆರೆ ಮನಸ್ಸು ಆಯ್ಜಿ ಪಂಡ ಫುಲ್ ಬೋರಿಂಗ್ ಆಗಿತ್ತು ಏನ ಕಾಲೇಜಿಲ್ಲ ನಿಕ್ಲಿಗೆ ತೋಜಾರ ಆಯ್ಜಿ ಮಲ್ಲಜಿ ನನ್ನ ನಾವೇ ಕಾಲೇಜ್ ಬಂದು ಪ್ರತಿ ಪನ ವ್ಲಾಗ್ ಮನ್ಪನ ಡೆಫಿನೆಟ್ಲಿ ನಿಕ್ಲಿಗೆ ಏನು ತೋಜವೆ ಆ ನಂಚಿನ ಬ್ಲಾಗ್ ಒಂಜಿ ವಿಷಯ ಪಂತೆ ಪಂಡ
ನಿಕ್ಲೆ ಒಂದು ವಿಷಯ ಪನಿಯರುಂಡು ಆ್ಯಕ್ಚುಲಿ ಯಾನಿಕ್ಲೆ ಒಂದು ಕ್ವಶನ್ ಕೇನೊಂದುಲ್ಲ ಎಂಕ್ ಯೂಟ್ಯೂಬರ್ದು ಪೇಮೆಂಟ್ ಬೈದಂಡ ಇಜ್ಜ ನಿಕ್ಲೆ ಒಂಜಿ ಥಾಟ್ ಬತ್ತದುಪ್ಪು ಕರೆಕ್ಟಾ ಎಂಕ್ ಯೂಟ್ಯೂಬರ್ ಪೇಮೆಂಟ್ ಬೈದಂಡ ಬತ್ತಿತ್ತಂಡ ಏತ್ ಬತ್ತದುಪ್ಪು ಎಂದಾಯಗ ವೀಡಿಯೋ ಮಲ್ದಿಜ ತೆಂಗು ಪೇಮೆಂಟ್ ಬೈದಿಜ ಆ್ಯಕ್ಚುಲಿ ಎಂಕ್ ಯೂಟ್ಯೂಬರ್ದು ಪೇಮೆಂಟ್ ಬೈದಡ್ ಓಕೆ ಎಂಕ್ ಯೂಟ್ಯೂಬರ್ದು ಪೇಮೆಂಟ್ ಬೈದಡ್ ಎಂಕ್ ಯೂಟ್ಯೂಬರ್ದು ಪೇಮೆಂಟ್ ಏತ್ ಬತ್ತುಪ್ಪು ಆ್ಯಕ್ಚುಲಿ ಅವೇನ ಫಸ್ಟ್ ಪೇಮೆಂಟ್ ಎಂಕ್ ಪೇಮೆಂಟ್ ಏತ್ ಬತ್ತದುಪ್ಪು ನಿಕ್ಲೆಗ್ ಕಮೆಂಟ್ ಸೆಕ್ಷನ್ ಪನ್ನಡು ಓಕೆ ಅದಪ್ಪನಂದು ಫುಲ್ ಕೆಲವರಿಗೆ ಇಡೀ ಪಾತ್ರೊಂದುಲ್ಲೇರು ಎಂಕ್ ಯೂಟ್ಯೂಬರ್ದು ಪೇಮೆಂಟ್ ಬೈದ್ರೆ ಕೆಲವರಿಗೆ ಡೈರೆಕ್ಟ್ ಅದಕ್ಕೆ ನಿಕ್ ಯೂಟ್ಯೂಬರ್ದು ಏತ್ ಬರ್ಕೊಂಡು ಸೊ ಐಕೆ ಯಾನ್ ಈ ವಿಡಿಯೋ ಮಂತ ಈ ವಿಡಿಯೋ ಇನ್ಫಾರ್ಮ್ ಅಂತಂದಲ್ಲ ಎಂಕ್ ಯೂಟ್ಯೂಬ್ ಪೇಮೆಂಟ್ ಬೈದ್ರೆ ಫಸ್ಟ್ ಪೇಮೆಂಟ್ ಎಂಕ್ ಏತ್ ಬತ್ತುಪ್ಪು ಒಂದು ಕಮೆಂಟ್ ಸೆಕ್ಷನ್ ನಿಖಲ್ ಪನ್ನೋಡು ಎಂಕ್ ಓಕೆ ಅಂಚನೆ ಇತ್ತೆ ಈ ವಿಡಿಯೋ ಅಂದಾಗ ಮಂತಂದುಲ್ಲ ಪಂಡ ಯಾನ್ ಒಂದು ಸ್ಕಿನ್ ಕೇರ್ ಸೆಕ್ಷನ್ ಮಂತಂದುಲ್ಲ ಗೊತ್ತುಜಿದ ಆಗಿಂದ ಈ ಬ್ಲಾಗ್ ಇನ್ಕ್ಲೂಡ್ ಮಾಡ್ತಿದ್ ನಿನ್ನ ಬ್ಲಾಗ್ ಎಂಡ್ ಮಲ್ಪುಗ ನಿಂಕಾಂಡ್ ಐಕ್ ಯಾನೇನ ಸ್ಕಿನ್ ಕೇರ್ ಬೇಸಿಕ್ ಸ್ಕಿನ್ ಕೇರ್ ನಿನ್ನ ಮಂತಂದಲ್ಲ ಐ ನಿಕ್ಲೋಟಿಗೆ ಶೇರ್ ಮಲ್ಪುಗ ಅಂದ್ ನಿಕ್ಲೆಗ್ ಇಂಟ್ರೆಸ್ಟ್ ಇತ್ತಂದ ತೂಲೆ ಇದಿನ ಮಿಂದಿ ನಿಕ್ಲೆಗ್ ವಿಡಿಯೋ ಯಾವ ಸ್ಕಿನ್ ಕೇರ್ದ ಬೊರ್ಚಿಂದಿತ್ತು ನಾನು ವಿಡಿಯೋ ಲೈಕ್ ಮನ್ಪಲೆ ಬೊಕ ಚಾನಲ್ಗೆ ನೆಲ್ಲ ಸಬ್ಸ್ಕ್ರೈಬ್ ಆದಿಜನ ಐನಾದ ಬೇಗ ಸಬ್ಸ್ಕ್ರೈಬ್ ಮಂತು ಬಿಡ್ಲೆ ಅಪಗ ಯಾನ್ ಅಪ್ಲೋಡ್ ಮಲ್ಪುನ ಮಾತ್ರ ಬಿಡ್ದು ನೋಟಿಫಿಕೇಶನ್ ನಿಕ್ಲೆಗ್ ಬರ್ಕೊಂಡು ಪೂರೆಲ್ಲ ವಿಡಿಯೋ ತೂಪರ್ ಬಟ್ ಸಬ್ಸ್ಕ್ರೈಬ್ ಮಂತಂದಿಜ್ಜರ್ ಹೆಂಗ್ ಗೊತ್ತಿದ್ದ ಆಯ್ಗಂದ ಸಬ್ಸ್ಕ್ರೈಬ್ ಜಸ್ಟ್ ಗೊತ್ತನ್ನ ಡೈರೆಕ್ಟ್ ಸಬ್ಸ್ಕ್ರೈಬ್ ಹಾಕೊಂಡು ಪ್ಲೀಸ್ ಸಬ್ಸ್ಕ್ರೈಬ್ ಒಂದು ಮಂತ್ ಬಿಡ್ಲಿ ಓಕೆತಾ ಇವಾಗ ನಮ್ಮ ಲಾಸ್ಟ್ ಇಯರ್ ದಿಂಚಲ 2K ಸಮಥಿಂಗ್ ಡೇ ಉಲ್ಲ ಇದು ಎದುರೇ ಪೋಂದಿಜ ಐಕ್ ಈ ಸತಿ ನೆಕ್ಸ್ಟ್ ಮಂತ್ ಎನ್ನ ಬರ್ಡೇ ಉಂಡು ಆ ಬರ್ಡೇ ದುಮ್ಮಿಂಗೆ 3K ಎಂಚಲ್ಲ ಹೊಡಿತ್ತೆ ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಾಡ್ತೀವಿ 3K ಆಂಡ ಯಾವ 3K ಆಂಡಲ ಯಾವ ಇಂಕ್ ಅಂಚ ಇತ್ತೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕು ಯಾನು ಪೂರ ಪ್ರಾಡಕ್ಟ್ ಯೂಸ್ ಮಲ್ಪ ನಿಕ್ಲಿಗೆ ಯಾನ್ ತೋಜವ ಓಕೆ ಆ್ಯಕ್ಚುಲಿ ಯಾನ ಫೇಸ್ ವಾಶ್ ಓ ಮೈ ಗಾಡ್ ಆಲ್ರೆಡಿ ಲೀಕ್ ಅವನುಂಡು ಯಾನು ಫೇಸ್ ವಾಶ್ ಯೂಸ್ ಮಲ್ಪನ್ ಪಣಂದು ಫೇಸ್ ವಾಶ್ ಯೂಸ್ ಮಲ್ಪನಿ ಇದೇನು ಏಪನೇ ತರ್ಪದೆ ಲೈಕ್ 2 months ಆಂಡ್ ತರ್ಪದೆ 2-3 months ಜಾಸ್ತಿ ಅದು ಪ್ಯಾನೊಂಜಿ ಬ್ಲಾಗ್ಲ ಪಾಡ್ದೆ ಹಾಲ್ ವಿಡಿಯೋಸ್ ಪಾಡ್ದೆ ತುದಿ ಜನ ಪೋತುಲೆ ಬಟ್ నేను ಯೂಸ್ ಮಲ್ಪನ ಉಂತಾಯಿಂದ ಆಯ್ಪಂಡ ಎಂಕಪ್ಪ ಆಯಿಲ್ ಸ್ಕಿನ್ ಇತ್ತೇನೆ ಆಯಿಲ್ ಸ್ಕಿನ್ ಉಪ್ಪನ ಒಂದು ಎಂಕೆ ಎಡ್ಡೆ ವರ್ಕ್ ಅಂತೇನೆ ಐಬಕ್ಕೇನ ಸ್ಕಿನ್ ಸಡನ್ ಅದು ಡ್ರೈ ಸ್ಕಿನ್ ಆಡ್ ಐಕ್ ಡ್ರೈ ಸ್ಕಿನ್ ಅದಪ್ಪನಾಗ ನಾನು ಯೂಸ್ ಮಲ್ಪನ ಸ್ಟಾಪ್ ಮಾಡ್ತೆ ಬೇತ ಫೇಸ್ ವಾಶ್ ಡಾಟನ್ ಕಿತ್ತ ಫೇಸ್ ವಾಶ್ ಅನ್ ಪಾಡೊಂದಿತ್ತೆ ಇತ್ತೆಂಗೆ ಕೂಡ ಏನ ಫೇಸ್ ಆಯಿಲ್ ಯಾವೊಂದುಂಡು ಎಂಕಾಂಡ ಐಕೆನ್ ಈ ಫೇಸ್ ವಾಶ್ ತರ್ಪದೆ ಇದು ಈ ಫೇಸ್ ವಾಶ್ ಬೊಕ್ಕ ಗುಡ್ ವೈಬ್ಸ್ ತಕ್ಕಲ್ಲನೆ ಒಂದು ಸ್ಕ್ರಬ್ ಯೂಸ್ ಮಾಡ್ತಂದಿಲ್ಲ ಒಂದು ಚಾಕೋ ಕಾಫಿ ಪಂಡ ಸ್ಕ್ರಬ್ ಎಡ್ಡುಂಡು ಎಂಗ್ ಪರ್ಸನಲಿ ಫೇವ್ರೇಟ್ ಉಂಡು ಐಕೆ ಅಂದ್ರೆ ಬೊಕ್ಕಂದು ಅಪ್ಲೈ ಯುನೋ ಮಂತದ ಫೇಸ್ ವಾಶ್ ಬೊಕ್ಕ ಫೇಸ್ ಸ್ಕ್ರಬ್ ಮಾಡ್ತಂದಿಲ್ಲ ಬೊಕ್ಕ ಏನು ಫೇಸ್ ಪ್ಯಾಕ್ ಹೋಗಿ ಯೂಸ್ ಮಲ್ಪ ಅಂಚೆನೆ ಮಾಯ್ಚರೈಸರ್ ಹೋಗಿ ಯೂಸ್ ಮಲ್ಪ ಬೊಕ್ಕ ಬಾಡಿ ಲೋಷನ್ ಹೋಗಿ ಯೂಸ್ ಮಲ್ಪ ಬೊಕ್ಕ ಕೆಲವು ಉಂಡು ಅವು ಮಾತ್ರ ಏನಿಕ್ಲಿಕ್ಕೆ ತೋಜವ ಈ ಬ್ಲಾಗ್ ಓಕೆ ಇದೇನ್ರಪ್ಪ ಫೇಸ್ ವಾಶ್ ಮಂತ್ ಬರ್ತೆ ಓಕೆ ಐ ಆಮ್ ಬ್ಯಾಕ್ ಫೇಸ್ ಪ್ಯಾಕ್ ಯಾರೋ ಯೂಸ್ ಮಾಡ್ತೆ ಪಂಡ ವೇಟ್ ಐ ಶೋ ಯು ಕ್ಲೇ ಮಾಸ್ಕ್ ಏನು ಯೂಸ್ ಮಾಡ್ತೀನಿ ಕ್ಲೇ ಮಾಸ್ಕ ಹೋಗುತ್ತೆ ಜಿಂಕ್ ವೆಯ್ಟ್ ಅಂತ ಏನು ಕಾಫಿ ಫೇಸ್ ಮಾಸ್ಕ್ ಯೂಸ್ ಮಾಡ್ತಂದಲ್ಲ ಒಂದು ಈತಿಯಲ್ಲಿ ಉಪ್ಪು ಯೋಚನೆ ಮಾಡ್ತಂದಲ್ಲ ಆ್ಯಕ್ಚುಲಿ ಒಂದು ಏನು ಸ್ಮಿಟನ್ ಹಿಡಿದು ಟ್ರೈ ಮಲ್ಪಿರ ಅಂತ ಅರ್ಪದೀನಿ ಬಟ್ ಏನು ರಡ್ಡೆ ಸತಿ ಟ್ರೈ ಮಾಡ್ತೀನಿ ನನ್ನದ ನೆಟ್ ಈತೆಟ್ಟೆ ಸಾಧಾರಣ ಉಂಡು ಆಯ್ಕೆ ನಿನ್ನೊಂಜಿ ಖಾಲಿ ಮಲ್ಪುಗ ಅಂದೇನು ಯೂಸ್ ಮಾಡ್ತಂದುಲ್ಲ ಅಂಚ ಫುಲ್ ಸೈಜ್ ಎಡ್ಡುಂಡು ಮಾತ್ರ ಪ್ರಾಡಕ್ಟ್ ಎಡ್ಡುಂಡು ಫುಲ್ ಸೈಜ್ ನಿಕ್ಕಲ್ ಅಂತ ಪ್ರಾಡಕ್ಟ್ ಬೋಡ್ತೀನಿ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಡೆದು ಪಂಚಿನ ಫೇಸ್ ವಾಶ್ ಬೊಕ ಸ್ಕ್ರಬ್ ಯಾನ್ ಮುಲ್ಪ ಯೂಸ್ ಮನ್ಪುನ ಪೂರ ಪ್ರಾಡಕ್ಟ್ ಲಿಂಕ್ ನಿಕ್ಲೆಗ್ ಬೋಡ್ತೀನಿ ಡಿಸ್ಕ್ರಿಪ್ಷನ್ ಪಾಡ್ದು ನಿಕ್ಕಲ್ ಪೋಡ್ತುನ ಚೆಕ್ ಮನ್ಪೊಲಿ ಇತ್ತೆ ಯಾನ್ ಫೇಸ್ ವಾಶ್ ಮಂತ್ ಬತ್ತಿನ ಆತ್ರೆ ಇತ್ತೆನೆ ಯಾನ್ ಫೇಸ್ ಮಾಸ್ಕ್ ಅಪ್ಲೈ ಮಲ್ಪುಜಿ ಒಂಜಿ 5-10 minutes ಬುಡಿ ಬೊಕ ಯಾನ್ ಫೇಸ್ ಪ್ಯಾಕ್ ಅಪ್ಲೈ ಮಲ್ಪ ಅಪ್ಪಗೆ ಯಾನ್ ನಿಕ್ಲೆಗ್ ತಿಕ್ಕುವ ಓಕೆ ಅದೇ ಫೇಸ್ ಪ್ಯಾಕ್ ಯಾನ್ ಪಾಡ್ದಾಂಡ್ ಏನು ಇಂಚೆ ತಿಕ್ಕಾದ ಪಾಡು ಜನ ಲೈಟ್ ಆಗಿ ಫೇಸ್ ಪ್ಯಾಕ್ ಅಪ್ಲೈ ಮಾಡ್ತೀನಿ ಫೇಸ್ ಪ್ಯಾಕ್ ಆಡ್ ಇತ್ತೆ ನಾನು ಒಂದು 10 minutes ಬಿಡಿ ಬೊಕ್ಕ ಫೇಸ್ ವಾಶ್ ಮಾಡ್ತೀನಿ ಐಬೊಕ್ಕ ಸ್ಕಿನ್ ಕೇರ್ ಮಾಡ್ತೀನಿ ಐಬೊಕ್ಕ ನನ್ನ ನೇಲ್ ಪಾಲಿಶ್ ಚೇಂಜ್ ಮಾಡ್ಕೊಡು ಒಂದಿಲ್ಲ ಓ ಕಲರ್ ಆ್ಯಂಡ್ ಆ್ಯಕ್ಚುಲಿ ಅಂಡ್ ಜಾಸ್ತಿ ನೇಲ್ ಪಾಲಿಶ್ ಕಲೆಕ್ಷನ್ ಇಜ್ಜೆ ಒಂದು 5-6 ಕಲರ್ಸ್ ಉಪ್ಪುನಿ ಅವರ ಡಾರ್ಕ್ ಕಲರ್ ಹೆಂಗೆ ಇಷ್ಟ ಇದೆ ಲೈಟ್ ಕಲರ್ ಐ ಥಿಂಕ್ ಈ ಕಲರ್ ರೀಅಪ್ಲೈ ಮಾಡ್ತದೆ ಅಪ್ಪಣಂದು ಒಂಥರ ನೈಲ್ ಪಾಲಿಶ್ ದಾಲ ಇಜ್ಜಂದಿಲ್ಲಕ್ಕನೆ ತೋಜುನ ಈಗ ಐ ಲೈಕ್ ದಿಸ್ ಅಂತ ನಿನ್ನ ದೆತ್ತದ ಚೂರು ಪಡ್ತಾ ಇರೋಕೆ ನಿನ್ನೆ ಕೂಡ ಪಾಡು ನೀನು ಯಾನುಲ್ಲ ಸೊ ಲೆಟ್ಸ್ ಸಿ ಎಂಚ ಮೈಂಡ್ ಚೇಂಜ್ ಆಂಡ ಚೇಂಜ್ ಇಜಿಂದ ಹೆಚ್ಚು
ಗೈಸ್ ದಟ್ಸ್ ಇಟ್ ಫಾರ್ ಟುಡೇಸ್ ವಿಡಿಯೋ. ಐ ಹೋಪ್ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆದಪ್ಪ. ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋಗೆ ಲೈಕ್ ಮನ್ಪ್ಲೆ, ಚಾನಲ್ಗೆ ನಾನೆಲ್ಲ ಸಬ್ಸ್ಕ್ರೈಬ್ ಆದ ಜನ ಏನಾಯ್ತು ಬೇಕು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತಿಕ್ಕಗ ಪಸತ್ತೆ ವಿಡಿಯೋದೊಟ್ಟಿಗೆ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್.